ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯವಲ್ಲ. ಇನಿ ಯಾನು ಮಂಗಳವಾರದ ವ್ಲಾಗ್ನ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲ. ಪಂಡ ಇಂಕಲ್ನ ಇಲ್ಲಡಿನಿ ಕೊರಲ್ ಕಟ್ಟು ನನ್ನ ಪನ್ಪೇರತ್ತ ಅಂಚದು ಕೊರಳ ಪರ್ಬ ಇತ್ತಂಡು ಅವೇನು ನಮ್ಮ ಮಂಗಳವಾರ ಮೊರಣಿ ಮಂಗಳವಾರ ಆತಂಡು. ಸೊ ಅವು ವ್ಲಾಗನ್ನು ಇನಿ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲ. ದಯಪಂಡ ದುಮ್ಮದ ವ್ಲಾಗ್ಸ್ ಮತ್ತು ಅಂಚನೆ ಇತ್ತಂಡು ವೀಡಿಯೋಸ್ ಪೂರ ಮಲ್ದಿನ ಓಲ ಎಡಿಟ್ ಮಲ್ಪರೆ ಟೈಮ್ ಇತ್ತೀಜಿ ಅಂಚನೆ ಎಡಿಟ್ ಮಲ್ತದು ಒಂಜೊಂಜಿ ಪಾಡೊಂದಿತ್ತ. ಈ ವ್ಲಾಗ್ ಬರ್ನಾಗ ಒಂಚೂರು ತಡ ಅಂಡು ಅಂಚದು ಇನಿ ನಿಗಲ್ನೊಟ್ಟಿಗೆ ನಾನು ಶೇರ್ ಮಲ್ತೊಂದುಲ್ಲ. ಬೊಕ್ಕ ಕೆಲವು ಜನಕ್ಕೆ ಏನು ವರ್ಕ್ ಕೊರಲ್ ಕಟ್ಟು ನಮ್ಮ ಮತ್ತು ಮಂಗಳವಾರ ಬರ್ಪುಂಡತ್ತ ಇನಿ ಶೇರ್ ಮಲ್ತೊಂದುಲ್ಲಾರ ಬಂದು ಅದಕ್ಕೋಸ್ಕರ ದುಂಬೆ ಇಂಕುಲು ವೀಡಿಯೋ ಮಲ್ತದಿತ್ತೆ ಅವೇನು ನಿಕ್ಲಿಗೆ ಇನಿ ಲಾಗಡ್ಯಾನು ಶೇರ್ ಮಲ್ತೊಂದುಲ್ಲ. ಇನಿ ಕಾಂಡೆ ಬೇಗಲ ಹಾಕದು ಯಾನು ಪೂರಾ ತುಳಸಿಗೆ ಅಂಚನೆ ದೇವೆರ್ನಲ್ಪ ಪೂರ ಡೆಕೋರೇಷನ್ ಪಂಡ ಇಂಚನೆ ಪಿಂಡಿಡ್ ಮಾತ ಬೊಡ್ಪಾದು ದೀದು ಅಂಚನೆ ಬೇಕಲ ಲಕ್ಕದಿತ್ತೆ. ಮಾರ್ನಿಂಗ್ ಪಂಡ ಪದ್ರಾಡು ಬಗೆತ್ತ ಅಡಿಗೆ ಅವರಿತ್ತನತ ಅಂಚದು ಬೇಗನೆ ಪೂಜೆ ಮಲ್ತು ಮುಗ್ಗಿ ಪಂಡ ಎಂಕಲ್ ಮೊಗಲೆ ಬರೋ ಬೇಲೆ ಪೋರ ಹಾಪುಂಡತ ಅಂಚನೆ ಕಾಲೇಜ್ ಮತ್ತು ಇತ್ತಂಡು ಅಂಚದು ಬೇಗನೆ ಮಲ್ತು ಬುಡ್ಕ ಮಲ್ತನೆ ಎಂಕ್ಲೆಗೆ ಒನಸಗ್ಲ ಬೇಗ ರೆಡಿ ಮಲ್ಪರ ಹಾಪುಂಡು ಬಂದು ಮಾರ್ನಿಂಗ್ ಬೇಗ ಲಕ್ಕದು ಪೂರ ಎಲ್ಲ ಮಾಮಿಲ ರೆಡಿ ಮಲ್ತೊಂದಿತ್ತ. ಮಾಮಿ ಇನ್ಸ್ಟ್ರಕ್ಷನ್ ಕೊರೊಂದಿತ್ತೇರೆ ಎಂಚ ಮಲ್ಪುನು ಈನ ಮಲ್ಪುನು ಈನ ಮತ್ತು ರೆಡಿ ಅವರುಂಡು ಅವೇನು ಪೂರ ರೆಡಿ ಮಲ್ತೊಂದಿತ್ತೇರಾರೆ. ಕೆಲವೊಂಜಿ ಎಂಕಲ ಬಂದಿತ್ತೇರ ಅವು ಪತ್ತಲ ಒಂದು ಪತ್ತಲ ಬಂದು ಪೂರ ರೆಡಿ ಮಲ್ತು ದೀದಿತ್ತ. ಸೊ ನೆಕ್ಸ್ಟ್ ತುಳಸಿ ಪೂರ ಕ್ಲೀನ್ ಮಲ್ತ ಆತಂಡು ಅಂಡಲ ಬ್ಲ್ಯಾಕ್ ಬರ್ಪುಂಡು ಐಕದಾದ್ರಲ್ಲ ಸೊಲ್ಯೂಷನ್ ಇತ್ತನ ಪನ್ಲೆ. ಬಟ್ ಇಂಕುಲೆಗ್ ನನ್ನಲ್ಲ ದೀಪಾವಳಿ ಬೋಯ್ಜಾತ ದೀಪಾವಳಿ ಬರ್ನಾಗ ಪೇಂಟ್ ಪಾಡ್ರ ಉಂಡು ಅದಕ್ಕೋಸ್ಕರ ದಾಲ ಮಲ್ಪರ ಪೋತುಜಿ. ನೆಕ್ಸ್ಟ್ ಪೂರ ರೆಡಿ ಆಯ್ಬೊಕ್ಕ ಪೂ ಮತ್ತು ದೀದು ಐಕ ದೀಪಗ ಬೋಡಾಯಿನ ಐಟಮ್ ಮತ್ತು ಕನತದು ದೀ ಒಂದಿತ್ತೆ ಅಂಚನೆ ಮೈತೇದಿಲ್ಲ ಒಂತೆ ಹೆಲ್ಪ್ ಮಲ್ತೊಂದಿತ್ತೇರು ಪೂ ಮತ್ತು ಕನತದು. ನೆಕ್ಸ್ಟ್ ಎನ್ನ ಮೈದು ನಾನು ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಲಾಗ್ಸ್ ಮತ್ತು ಶೇರ್ ಮಲ್ಪುಜಾರು ಬಂದು ಆ್ಯಕ್ಚುಲಿ ಅದು ಆಗ ಲಾಕ್ಸಂಗೆ ಮತ್ತು ಬರ್ರೆಗೆ ಇಷ್ಟ ಇಜ್ಜಿ ಓವೇ ಲಾಗ್ಸ್ ಬರಲ್ಲ ಎತ್ತನ ಬರ್ಪುಜಿ ಈಗ ಅವು ಮತ್ತು ಇಷ್ಟ ಆಪುಜಿ ಬಂದು. ನೆಕ್ಸ್ಟ್ ಈ ವ್ಲಾಗ್ ನಿಗಲು ಅವೇ ಆಯನ್ ತೂವಲಿ ನೆಕ್ಸ್ಟ್ ಎಂಡು ಮುಟ್ಟ ಲಾಗ್ ಅಂತೂಲೆ ಐಟ್ ಬರ್ಪೆ ಏರಂದು ನಿಕ್ಲಿಗೆ ಗೊತ್ತಾಪುಂಡು. ಸೊ ಇನಿ ಫಂಕ್ಷನ್ ಇಪ್ಪುನ ಕಾರಣಗೋಸ್ಕರ ಫಂಕ್ಷನ್ ಪಂಡ ಕೊರಲ್ ಕಟ್ಟುನ ಪರ್ಬ ಇತ್ತನ ಕಾರಣಗೋಸ್ಕರ ಇಲ್ಲಡೆ ಇತ್ತೇರ ಅಂಚದು ಯಾನು ಲಾಗ್ಸನ್ನು ಮಾತ್ರ ನಿಗಳೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲ. ಆ್ಯಕ್ಚುಲಿ ಅದು ವೀಡಿಯೋಸ್ ಮತ್ತು ಬರ್ರಿ ಇಷ್ಟ ಇಜ್ಜಿ ಆಂಡಲಿ ಯಾನು ವೀಡಿಯೋಸ್ ಮತ್ತು ಅದೇ ನಿಗಳೊಟ್ಟಿಗೆ ಶೇರ್ ಮಲ್ದೀನಿ. ಐಡ್ ಬೊಕ್ಕ ನೀರು ಪತ್ತಾರ ಮತ್ತು ಇಟ್ಕೊಂಡತ ಯಾನ್ಲ ಏನು ಹಸ್ಬೆಂಡ್ಲ ನೀರು ಪತ್ತಾರಿಗೆ ಪೋನಿಟ್ಟ ಫುಲ್ ಲಾಗನ್ನು ನಿಗ್ಲಿಗೆ ಪಾಡ್ದಿಪ್ಪ ವಾಯ್ಸ್ ಓವರ್ ಕೊಪ್ಪನ ಹಿಡ್ದೆ ರಿಯಲ್ ಅದು ವೀಡಿಯೋಸ್ ಪೂರ ತೂಪನ ಎಡ್ಡೆ ಇಪ್ಪುಂಡು ಅಂಚದು ಬೊಕ್ಕ ದಾದ ವಾಯ್ಸ್ ಕೊಡ್ಪುನೊಂದು ಬಂದು ಗೊತ್ತಾಪ್ಜಿ ಅಂಚದು ನಿಗ್ಲಿಗೆ ಶೇರ್ ಮಲ್ಪುವೆ ತೂಲೆ. ಮುಕುಲಂಜಿ ಬಿ ನೀರು ಪತ್ತೋಡಾ
ಈತ ಪೂರ ತುಯಿ ಬೊಕ್ಕನಿಗಲ್ನ ಕ್ವಶನ್ ಬರ್ಪುಂಡು ದಾದ ಪಂಡ ಮಲ್ಲಮಗೆ ಇಪ್ಪುನಾಗ ಕಿನ್ಯಮಗೆ ದಾಯಿ ಪೂಜೆ ಮಲ್ತೊಂದುಲ್ಲೇರು ಪಂದ್ ಖಂಡಿತ ಇಂಕ ಗೊತ್ತುಂಡು ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ತೆ ಮಲ್ಪುವರು ಪೋಯಿ ವರ್ಷಲಾದೆ ಈ ಒಂಜಿ ರೀಸನ್ ಏನು ಪಂದಿತ್ತೆ ಈನಿಕ್ ಪಂದ್ ಪೋಯಿ ವರ್ಷದ ಲಾಗಡ್ ಬಟ್ ಈ ವರ್ಷ ಕೆಲವು ಜನ ಆ್ಯಡ್ ಆನ್ ಆತಾರೆ ಜಾಸ್ತಿ ಸಬ್ಸ್ಕ್ರೈಬರ್ಸ್ ಆತೇರು ಅಂಚದೆ ಕೆಲವು ಜನಕ್ಕೆ ಡೌಟ್ಸ್ ಇಪ್ಪುಂಡು ಆ ಕಾರಣಕ್ಕೋಸ್ಕರ ಶೇರ್ ಮಲ್ತೊಂದುಲ್ಲೆ ದಾದ ಸ್ಟ್ರಾಂಗ್ ರೀಸನ್ ಇಜ್ಜಿ ಒಂಜಿ ಸರಿ ನನ್ನ ಹಸ್ಬೆಂಡ್ ದಾದನ ಮಲ್ಪುನಾಗ ಮಿಸ್ಟೇಕ್ ಮಲ್ದಿತ್ತೇರಿಗೆ ಅಂಚಾದ ಮೈದುನ ನೆಕ್ಸ್ಟ್ ಮಲ್ತೊಂದು ಬತ್ತೇರಿಗೆ ಅಂಚಾದ ಅವೇ ರೂಢಿ ಆತಂಡು ಬೇತೆ ಸ್ಟ್ರಾಂಗ್ ದಾಲ ರೀಸನ್ ಇಜ್ಜಿ ಏರ್ ಮಲ್ತನ ದಾನೆ ರಡ್ಡು ಮಗೆ ಟೋರಿ ಮಲ್ತಂಡಲ್ಲ ಆಪುಂಡು ಬಟ್ ಕೆಲವು ಜನ ಮಲ್ಲ ಮಗೆನೆ ಮಲ್ಪೊಡು ಅಂಚೆ ಇಂಚ ಪಂದು ರೂಲ್ಸು ಅವೊಂದು ಪೂರ ಪಾಡೊಂಬೇರು ಬಟ್ ಏರ್ ಮಲ್ತನ ದಾನೆ ಪೂಜೆ ಅವಡು ಇಂಪಾರ್ಟೆಂಟ್ ಆತೆ ಅಂಚಾದ ಕೇಂದ್ರವಾರ ಹಿಂಗೆ ಗೊತ್ತುಂಡು ಕಮೆಂಟ್ ಬಾಕ್ಸ್ಡ್ ಐಕೋಸ್ಕರ ಯಾನೇ ಐಡು ದುಂಬೆ ಶೇರ್ ಮಲ್ತೆ ಐಡು ಬೊಕ್ಕ ಪೂರ ಜನ ಪೂಜೆ ಮತ್ತು ಆದ ಆಯ್ನೆ ಪೂಜೆ ಮಲ್ತೆ ಪೂಜೆ ಪೂರ ಮಲ್ತಾಯಿ ಬೊಕ್ಕ ನಮ್ಮ ಈತನ ಬೇಲೆ ಒರಿದಿನ ಪೂರ ಬೇಲೆನ ಮುಗಿಪಾಯ. ಐಡ್ ಬೊಕ್ಕ ಪೂಜೆ ಪುರ ಆಂಡ್ ಪೂಜೆ ಪುರ ಆಯ್ ಬೊಕ್ಕ ಮಾತೆರೆಗ್ಲ ದೋಸೆ ದೆತ್ತುಕೊರೊಂದಿತ್ತೆ ಸೊ ಇಡ್ಲಿದ ರವೆ ಇತ್ತಂಡ ಅಂಚ ಅದು ಇಡ್ಲಿ ರವೆಕ್ ಮೆಂತೆಲ್ಲ ಅಂಚನೆ ಅರಿಲ ಪಾಡ್ದು ಲೈಕ್ ಮಲ್ತದ್ದು ದೋಸೆ ದೆತ್ತೊಂದಿತ್ತೆ ಮಾತೆರೆಗ್ಲ ದೆತ್ಕೊಡ್ದು ಅಗ್ಲು ಬೇಲೆಗೆ ಮಾತ್ರ ಪಿದಡಿಯರು ಪಿದಡ್ದಾಯ್ ಬೊಕ್ಕ ನೆಕ್ಸ್ಟ್ ಪುಳಿ ಮಾರೆಗೆ ಬಂತಿತ್ತೇರು ಪೂರ ಎಳ್ಳು ಸ್ವಲ್ಪ ಯಾಕೆ ಕೊಡ್ದು ಬರ್ತೀನಿ ಕಾಲೇ 25 kg ಪುರಿ ಇರ್ತದೆ ಪೂರ ಮುಗಿಲಿ ಆರು ನನ್ನ ಮಗೆ ಮಣಿಪಾಲ ಬೇಲೆ ಹೋಗ್ತೇವೆ ಗೊತ್ತುಂಡ ಅಮ್ಮ ಕೇಳಲ್ಲ ಅರೆಗೆ 5 kg ಪುರಿ ಕೊಡ್ದು ಬರ್ತದೆ ಎಟ್ಟೆ ಪುರಿ ಅಮ್ಮ ಬಿತ್ತು ಪುಲ್ ಕಡೆ ದಾಲ ಬರ್ಪೂಜಿ ದಾಲ ನೀರು ಬೇಡ ತೀರ್ನ ದುಡ್ಡದ ಮನೆ ಕೂತಿನ ತೀರ್ನ ಇಲ್ಲ ಬಾಕಿ 25 ಗ್ರಾಮ್ ರಾತ್ರಿ ಪುರ್ಲಮ್ಮ ನಾನು ದೈವ ಕೊಡು ಒಂಜಿ ಹಾಲು ಹಾಪುಜಿ ಹಿರೇ ಹಾಲು ಹಾಪುಜಮ್ಮ ಎಡ್ಡೆ ಊರ್ದು ಹಾಪುದು ನಮ್ಮ ಜಾಸ್ತಿ ಯೂಸ್ ಮಾಡ್ಬೋದು ಈರು 8 ವರ್ಷದಿಲ್ಲ ಒಂಜಿ ಚೂರು ಹಾಲು ಹಾಪುಜಿ ನಾನು ಸುಳ್ಳು ಬಂದು ಕೊರ್ಪಿನ ತಿರ್ತು ಬೋರ್ನ ಇದು ಕೇಳಲಿಲ್ಲ ನೆಟ್ಟೆ ಆಕಲೆ 5 kg ಪುರಿ ಕೊರ್ದು ಬರ್ತೇವೆ ಮಣಿಪಾಲ ಬೇಲೆ ಹೋಗ್ತೇವೆ 300 ಕೊಡ್ತೆ 300 ಕೊಡ್ಲಿ ರೇಟ್ ಜಾಸ್ತಿ ಹೆಚ್ಚೆ ಪುಳಿಗೆ ರೇಟ್ ಕಮ್ಮಿ ಆಗಿದೆ ಇದೆ ಸತ್ಯ ಅಲ್ಲ ಇದು 2 ಬೋಳನಿಗೆ ನಾನು ಇದು ಲಾಭ ಆಗುತ್ತೆ 4 ಕೊಡೋದು 4 ಕೊಡೋದು